Hello guys, welcome to the channel. ಇನಿ ಫ್ರೈಡೆ ಬಯ್ಯಗ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಇಲ್ಲಡೆ ಬಿನ್ನೇರು ಬರ್ಪೇರು, ಅಮ್ಮ ಅಪ್ಪ ಮೆಗ್ದಿ ಪೂರ ಬರ್ಪೇರು. ಅಂಚ ಬಾಲೆಲ್ಲ ಕಾತು ಕುಳ್ಳುದವಳು ಪಿದಾಯಿಡು ಬರಿಯರ ಆಂಡಿತ್ತು. ಒಂಜಿ 6 ಗಂಟೆ ಆನಾಗ ರೀಚ್ ಆಪೇರು. ಆನ್ ಬತ್ತುಂಡು ಒಂಜಿ 5-10 ನಿಮಿಷದ ಟೈಮ್ ಉಂಡು. ಅಂಚ ಬಾಲೆಲ್ಲ ಮೂಲೆ ಕುಳ್ಳೊಂದು ಪಿದಾಯಿ. ಬಯ್ಯಗ್ ಚಾಗ್ ಪಂಡದ ಅಕ್ಲು ಬರ್ಪೇರು ಪಂಡದು ಕಲ್ತಪ್ಪ ಮಾತ ಮಲ್ತೀತೆ. ಚಾ ಪರೋಡಾತೆ ಬತ್ತನೆ ಒಟ್ಟಿಗೆ ಬರ್ಕ ಅಂದ್. ಅಂಚ ಬಾಲೆದವ್ರು ಅಡ್ಡೆ ತಿಂದುದಾಂಡು ಆಯಗ್ಲ ಕಲ್ತಪ್ಪ ಪಂಡ ಇಷ್ಟ. ಅಂಚ ಆಯ್ ತಿಂದೆ. ಅಂಚ ಚಾ ಮಾತ ದೀದ್ ರೆಡಿ ಮಲ್ತು ದೀತೆ ಬತ್ತನೆ ಪರ್ಪಣೆ ಒಟ್ಟುಗು ಒಂದು ವ್ಲಾಗ್ ಸ್ಟಾರ್ಟ್ ಮಲ್ಪಣೆಗೆ ತುಂಬು. ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತನ್ನ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪಲೆ. ಅಮ್ಮನಕ್ಲು ಬರ್ಪೇರು ಪಂಡದು ಬಾಲೆಗ್ ಬಾರಿ ಖುಷಿ. ಅಂಚ ಬೇಗ ನಿದ್ರೆ ಮಂತದು ಲಕ್ಕದಿತ್ತೆ ಕುಲೋಂದೆ ಪಿದೈ ಕಾತು ಕುಲ್ಲುದೆ ಕರ್ದಿಂಚಿ. ಅಂಚೆ ಬತ್ತೇರು ಒಂಜಿ 6 ಗಂಟೆ ಕರಿನಾಗ ರೀಚ್ ಆಯೆರ್. ಅಲ್ತರ್ದು ರಿಕ್ಷಾಡ್ ಬರ್ಪುಣೆ ಬಾರಿ ಖುಷಿ ಇತ್ತೆ. ದಾದ ಕೊಂತಿರ್ದು ಪೂರ ತೂವೊಂದು ಕುಳ್ಳೊಂತೆ. ಅಂಚೆ ಯಾನ್ ಕಲ್ತಪ್ಪ ಮಲ್ತಿತ್ತೆ. ಅಂಚೆ ಚಾ ಪರಿಯರೆ ಅಂದ್ ಕುಲ್ಯ. ಅಕ್ಲೆಗ್ಲ ಇಷ್ಟ ಅಂಡ್ ಕಲ್ತಪ್ಪ. ಚಾ ಮಾತ ಪರ್ತಾನಂಗ ಜೋಳ ಕಣ ತಿತ್ತೇರು ಅಮ್ಮನ ಬಣ್ಣಗ. ಅಂಚೆತ್ತೆ ಐನು ಬೆಚ್ಚ ಮಂತು ಕೊರೊಂದುಲ್ಲೆ. ಅಣ್ಣನ ಜೋಕುಲು ಒಲ್ಲೇರು ಆಪೆದಿಲ್ಲಲ್ದ. ಅಂಚೆ ಅಕ್ಲೆಗ್ ಮುಜ್ಜನ ಅಕ್ಲ ಅಂಡದ ಐನ್ ಫ್ರೈ ಮಲ್ತದು ಬೊಕ ಐಕ್ ಉಪ್ಪುಲ ಮುಂಚಿದ ಪೊಡಿಲ ಪಾಡ್ದು ಕೊರಿಯರೆ ಅಂದೆ. ಅಂಚೆ ಮಂತು ಕೊರ್ನ ತಿನ್ಪೇರು ಅಕ್ಲ. ಅಂಚೆ ಅಕ್ಲು ಪಿದೈಕುಲು ಒಂದು ಪಾತೆರ ಒಂತೇರಿ. ಅಂಚೆ ಸೇಮಿಗೆ ಪೂರ ರೆಡಿ ಮಲ್ತದು ಒಂತೆ ಬಂದ ಪೂರ ಕಡೆದು ಪುಂಡಿ ಪೂರ ಮಲ್ತದು ಇದು ಬುಡಿಯೆ ಬೊಕ ಮೆಗ್ದಿಲ್ಲಲತ್ತ. ಇನಿ ಅಂಚೆ ಸೇಮಿಗೆ ಅನ್ಪೇರೆ ಸುಲಭ ಆಪುಂಡು. ಇಜಿನ ಬಾಲೆ ದೊಟ್ಟುಗು ಬಂಗ ಹೊಂತುಡೆ ಪಲ ಇನ್ನೆಂಚ ಚಾಲುಲ್ಲಲತ್ತ ಅಂದ್. ಅಂಚೆ ಡ್ರ್ಯಾಗನ್ ಪೂರ ಕಂತಿತ್ತಾಲೆ. ಬಾಲೆಗ್ಲ ಡ್ರ್ಯಾಗನ್ ಪಂಡ ಇಷ್ಟ. ಅಂಚೆ ಐನೆ ಕಣತ್ತದಾಲೆ. ಅಕ್ಲೆಗ್ ವೆಜ್ಲ ಇತ್ತೆ ಪೂಜೆಗೆ ಪೋರೆ ಪುಣೆಡ್ದಾದ್. ಅಂಚೆ ಅದು ಕಡಲೆ ಮಾನೊಲಿ ಮಂತನೆ ಸುಕ್ಕ ಬೊಕ್ಕ ಟೊಮೆಟೊ ಸಾರು. ಅಂಚೆ ಸುಕ್ಕಲ ರೆಡಿ ಆಂಡುತ್ತೆ. ಸಾರು ಪೂರ ಕಡೆ ಮಲ್ತೀತೆ. ಸುಕ್ಕ ಇತ್ತೆ ಐನೆ ಐತೆ. ಅಂಚೆ ಪುಂಡಿಲ ಬೇಂಡ್. ಅಂಚೆ ಪಿದೈ ಮನ್ಪುನ ಬೊರ್ಚಿ ಕತ್ತಲೆ ಅದ್ರ. ಅಂಚೆ ಉಲಯ್ಯ ಮಲ್ಪುಗ ಅಂದ್ ಗ್ಯಾಸ್ ಕಣತ್ತದು ಈ ಅಡ್ಡಿ ಅಂಚಿನ ಆಫ್ ಮಲ್ತಿಂಡ ಅವು ಚೌಲಿ ಅದು ಗಟ್ಟಿ ಆಪುಡು ಅಡ್ಡಿ. ಐಕೋಸ್ಕರ ಗ್ಯಾಸ್ ಹಿಡ್ದು ಮೂಳೆ ಸೇಮಿಗೆ ಮನ್ಪುಗ ಅಂದ್ ಪೂರ ರೆಡಿ ಮಲ್ತಿಯೆ. ಅಲ್ಲಿ ಬತ್ತನೆ ಒಟ್ಟು ಮನ್ಪುಗ ಅಂದ್. ಅಮ್ಮ ಬಾಲೆ ಮಾತಾಕ್ಲು ದೊಡಮನೆ ಇಲ್ಲಡೆ ಪೋಯೆರು ಆಪೇಕ್. ಅಂಚೆ ತೆಂಕಳೆ 2 ಜನ ಇತ್ತನೆ ಜಿನ ಬಾಲೆ ಐತೆ ಬತ್ತುದು ಒತ್ತಿಯರೆ ಬಂಡದು. ಅಂಚೆ ಎಂಕಳೆ ಬೇಗ ಬೇಗ ಮಲ್ತು ಪೂರ ರೆಡಿ ಮಲ್ತುದಿಯೆ. ಅಕ್ಲೆಗ್ಲ ಮಾರ್ನಿಂಗ್ ಬೇಗ ಪೋಯೆರೆ ಉಂಡು ಎನ್ಮರೇಣ ಪೋಪೇರು. ಅಂಚೆ ಇತ್ತನೆ ಮಲ್ತಿನ ಸುಲಭ ಆಪುಂಡು ಅತ್ತ ಅಂದ್. ಜಿನ ಬೊಲ್ಪು ಬೊಕ್ಕ ಬಂಗ ಆಪುಂಡು. ಅಂಚೆ ಬೊಲ್ಪು ಖಾಲಿ ಒಂಜಿ ಚಟ್ನಿ ಮಲ್ತುಂಡ. 2 ಜನ ಒಟ್ಟು ಸೇರಿಯಂಡ ಏತ್ ವಿಷಯ ತಿಕ್ಕುಂಡೊಂದಿಜ್ಜಿ ಪಾತೆರ. ಆತ್ ವಿಷಯ ಎಲ್ಲ ಇಪ್ಪುಂಡು ಎಂಕ್ಲೆಗ್. ಪಾತೆರುನ ತೆರಿಪುನ ಮಾತಾ ವಿಷಯ ಎಲ್ಲ ನೆನಪು ಆಪುಂಡು. ಪಾತೆರ ಒಂದು ಬೇಲೆ ಅಂತ ಒಂದ್ಲ ಇಪ್ಪುಂಡು ಒಟ್ಟುಗು. ಏ ಪಾಂಡವರ ತಿಕ್ಕುಣೆ ಇಲ್ಲಡೆ ಪೋಂಡವರ ತಿಕ್ಕು ಬಾಲ್ ಇಜ್ಜಿನ ಅಕ್ಲು ಈಡೆ ಬತ್ತಂಡ ಆತೆ. ಅವಳು ಒಂಜಿ ರಡ್ಡ ದಿನ ಕತೆ ತಿಕ್ಕುಣೆ ಮಸ್ತ್ ದಿನ ಅಂದಿಂಚಿ ಒಟ್ಟುಗು ಇಪ್ಪುಜತೆ. ಅಂಚೆ ಅದು ಹೊರ ತಿಕ್ಕುನ ಹೊರ ಖುಷಿ ಆಪುಂಡು. ಸೇಬಿಗೆ ಮಾತ ರೆಡಿ ಆಂಡ್. ಅಂಚನೆ ಅಡಿಗೆದ ಬೇಲೆಲ್ಲ ಪೂರ ಆಂಡ್. ನನ್ನತ್ತೆ ಮೀಪುಣ ಬೇಲೆ ಉಂಡು. 8 ಗಂಟೆ ಕರಿಂಡು. ನನ್ನತ್ತೆ ಬೇಗ ಬೇಗ ಮೀಯೋಡು. ಮೀದು ಪೂರ ಅದಕ್ಕುಲು ಒಂದು ಪಾತೆರ ಒಂದಿತ್ತ. ಬಾಲೆಗ್ ಬೊಟ್ಟುನ ಬೇಲೆ ಐಗಂಚ ಒಂಜಿ ಬಾಲ್ ದಿಂಡ ಇನ್ನು ಬೊಟ್ಟು ಒಂಜಿ ದಮ್ಮ ಇಟ್ಟುಕೊಳ್ಳೊಂದು ಬೊಟ್ಟು ಒಂದು ಇಪ್ಪುಣೆ. ಆಯಗ್ ಮಾತೆರೆಲ್ಲ ಜಾಸ್ತಿ ಇದೆ ಚಿಕ್ಕಮ್ಮ ಇಪ್ಪುನ ಖುಷಿ. ಅಲ್ಲೊಟ್ಟು ಗೊಬ್ಬುನೆಲ್ಲ ಅಂಚನೆ ಉಪದ್ರ ಮನ್ಪುಣೆಲ್ಲ ಅಲೆಗ್. ಅಲ್ದಾಲ ಜೋರು ಮನ್ಪುಜಲ್ಲ. ಅಂಚೆ ಅದಾಯ ಗೆಡ್ಡೆ ಆಪುಂಡು ಉಪದ್ರ ಮನ್ಪಿಯರೆ. ಒಂದುತ್ತೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇತ್ತೊಂಜಿ ಗಂಟೆ 8 ಗಂಟೆ ಕರಿಂಡು. ಅಕಲ್ಲ ಪಿದಾಡಿಯರ್ ಎನ್ಮರೇಕ್ ಮುಲ್ತು ಡೈರೆಕ್ಟ್ ಉಪ್ಪಳಾಗ ಬಸ್ ಉಂಡು. ಅಂಚೆ ಬಾಲೆದಿನಿ ಬಾರಿ ಬೇಗ ಲಕ್ಕುದೆ. 6 ಗಂಟೆಗೆ ಲಕ್ಕುದೆ ಅಕಲ ಲಕ್ಕುನೆಕ್ ದುಂಬೆ. ಅಂಚೆ ಎಂಕ್ಲ ಮಾತ ಚಾ ಪರ್ದಾಂಡೆ. ಯಾನ್ ಚಾ ಪರಿ ಅಕ್ಲು ಪೋಯಿನಡ್ದು ಕಣೆ ಪರ್ನೆ ಬಾಲೆ ಇತ್ತೆ ಬರೊಂದುಲ್ಲೆ. ಅಂಚೆ ಡ್ರ್ಯಾಗನ್ಲ ಬೋರ್ಡು ಪಂಡೆ. ಅಡ್ಡಿ ತಿನ್ನೋಡಾಂಡ ಡ್ರ್ಯಾಗನ್ಲ ಬೋರ್ಡು. ಅಂಚೆ ಫಸ್ಟ್ ಸೇಮಿಗೆ ತಿನ್ಪಾದು ಬೊಕ್ಕ ಡ್ರ್ಯಾಗನ್ ಕಟ್ ಮಲ್ತು ಕೊರಿಯೆ. ಆಯನೆ ಕೈಟ್ ಪತೊಂದು ತಿನ್ನೊಂತಿ. ಹಲೋ ಗಾಯ್ಸ್, ಇತ್ತೇನು ಬೊಲ್ಪು ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಕೋಡೆದ ನೈಟ್ ಅಂಚನೆ ಉಳಿ ಬಾಕಿ ಆತ ಬ್ಲಾಗ್ ಕಂಟಿನ್ಯೂ ಮನ್ಪುನ. ಕೋಡೆನೆ ಸೇಮಿಗೆ ಬಂತಿದ್ದಿತ್ತೆ. ಅಂಚೆ ಅವ್ವೆ ಚಾಗಿನಿ. ಅಂಚ ಅಮ್ಮನ ಅಕ್ಲ ಚಾ ಮಾತ ಪರ್ದು ಅಕ್ಲ ಪೂಜೆಗೆ ಪೋಯೆರು. ಅಕ್ಲೆಗಿನಿ ಉಪ್ಪಲ್ಲಾಡ್ ಟೆಂಪಲ್ಡ್ ಪೂಜೆ ಅಂಬಾರ್ಡ್. ಅಂಚೆ ಆಡೆ ಪೋಯೆರು. ಬೇಗ ಎನ್ಮರೇಣಗನೆ ಪೋತೇರು. ಅಂಚ ಕೋಡೆನೆ ಅಡ್ಡಿ ಮಂತ್ರೆಡಿನಿ ಈಸಿ ಆಂಡ್. ಜಿನ ಬೊಲ್ಪು ಬೊಕ್ಕ ಪೂಜೆ ಅಂಚ ಕುಂಟಾರ್ದುನ ಪೂರ ಬೇಲೆ ಮಾ ಕುಂಟಾರ್ದುನೆತ ಮಾತ ಬೇಲೆ ಆಂಡ್. ನನ್ನತ್ತೆ ಅಡಿಗೆದ ಬೇಲೆ ಆವಡು. ದಾದ ಕಜಿ ಪನ್ಪುಣೆ ತೂವೊಡಾತೆ ದಾದ ಮನ್ಪುಣೆ ಅಂದೆ. ಅಮ್ಮನಕ್ಲೆಗ್ಲ ಒಣ ಸುಂಡದಾದ ಗೊತ್ತುಜಿ. ಒಂಜೆ ಮಧ್ಯಾಹ್ನ ಬರುವೇರು ಪೂಜೆ ಮುಗಿದೆ. ಅಂಚ ಗಂಜಿ ಪೂರ ದೀದಾತೆ. ನನ್ನತ್ತೆ ಕಜಿ ಪೂರ ರೆಡಿ ಮನ್ಪೋಡು. ಇನಿ ಪಂತಿ ದೆಪ್ಪೆರೆ ಬತ್ತದೇರು ತೋಟಾಡು ಉಲ್ಲೇರು ಪಂತಿ ದೆತ್ತ ಉಂಡು. ಐತನೆ ಸೌಂಡ್ ಕೇಂಡಿನಿ. ಮುಂಚೆ ಮಾತ ಕಣತರ ಅಂಚನೆ ಇತ್ತು. ಅಂಚೆ ತೊಟ್ಟು ದೆಪ್ಪೆರೆ ಪೂರ ಇತ್ತು ಆಯ್ತಾ. ಅಂಚೆ ಪೂರ ದೆತ್ತು ರೆಡಿ ಮಲ್ತದ ಈಕ ಅಂದ್. ಬಯ್ಯ ಕಜಿ ಪನ್ಪೇರೆ ಬೊಕ ಈಸಿ ಆಪುಂಡು ಒಂದು. ಅಂಚೆ ಬೆಳ್ಳುಳ್ಳಿ ಪೂರ ಇತ್ತುಂಡು. ಐನ್ ಪೂರ ಕ್ಲೀನ್ ಮಲ್ತದೀಂಡ ಅಡಿಗೆ ಮನ್ಪುನಗ ಪೂರ ಈಸಿ ಆಪುಂಡು. ಅಂಚೆ ಬೇಗ ಫಸ್ಟಿಗೆ ಏನ್ ಮಲ್ತದಿ ಒಣ್ಣೆ. ಅಂಚೆ ಮಾತ ರೆಡಿ ಮಲ್ತದು ಮಸಾಲೆ ಪೂರ ಬೆಚ್ಚ ಅನ್ಪೇರೆ ಇತ್ತುಂಡು. ಐನ್ ಪೂರ ಮಲ್ತದಿ ಒಣ್ಣೆ. ಇನಿ ಮಧ್ಯಾಹ್ನ ಎಂಕ್ಲೆ ಇತ್ತನೆ. ಅಂಚ ಕೆತ್ತಿ ಪುಳಿ ಪುಳಿ ಮುಂಚಿದಲೆಗ ಮನ್ಪುಗ ಅಂಚ ಕೆತ್ತಿ ಬೇಯರೆ ದಿತ್ತೆ. ಬಾಲಗೆ ತಿನಿ ಬೇಜಾರು ಅಕ್ಲು ಬುಡ್ದು ಪೋತೇರು ಟೆಂಪಲ್ಗೆ ಹೋತೇರು ಪಂಡದ ಅಂಚ ಏಪ ಬರ್ಪೇರು ಏಪ ಬರ್ಪೇರು ಅಂದ್ ಗಾತ ಕುಲ್ಲು ದಿತ್ತೆ. ಎನ್ನ ಮುಳು ಗಸಿಲ ರೆಡಿ ಆಂಡ್ ಪುಳಿ ಮುಂಚಿದ. ವಣಸಕ್ಕೆ ಇಜ್ಜಾಂಡ್ ಪಂತಿ ದೆಪ್ಪುನಾರ್ ಅಂಚ ಇಲ್ಲಡೆ ಪೋದಿತ್ತೆರ್ ಅಂಚ ಒರ ತೋಟ ತೂದು ಬರ್ಕ ಅಂದ್ ಒರ ಬತ್ತೆ. ಒಂಜಿ ಕಾಲು ವಾಸಿದಾತ ಆಂಡ್ ತೋಟದ ಪಂತಿ ಇತ್ತೆ ಪೋರೆ ಖುಷಿ ಆಪುಂಡು ಕ್ಲೀನ್ ತೋಜುಂಡುಲ. ಇಜ್ಜಿಂಡ ಪಂತಿಡ್ ತಾರಾಯಿ ಪೂರ ಪೆಜ್ಜೆರೆ ಬರಿಯೆರೆ ಆವೊಂದು ಇಜ್ಜಾಂಡ್. ಇತ್ತೆ ಶೋಕು ಆತುಂಡು ತೋಟ ಕ್ಲೀನ್ ತೋಜುಂಡು. ನನಲತೆ ಬ್ಯಾಕ್ ಸೈಡ್ ಬೊಕ ಅಂಚೆ ಆಪುಟೆಟ್ ಎದುರುಡೆ ಪೂರ ಉಂಡು. ಇನಿ ಒಂಜಿನಟ ಆವಂದ್ ಎಲ್ಲೆ ಮಧ್ಯಾಹ್ನ ಆವು ಪನೊಂತೆರ್. ಮೂಲೊಂಜಿ ರಡ್ಡ್ ರಾಂಬುಟ್ಟನ್ ಬೊಕ ಒಂಜಿ ನೇರಳೆ ದೈ ಉಂಡು. ಐಟತೆ ಒವ್ವು ಒವ್ವು ದೈ ಗೊತ್ತುಜಿ. ಅಣ್ಣೆ ನಡ್ತನೆ ಈತೊಂದು ಮಲ್ಲೆ ಆತುಂಡು. ಅಂಚ ಐನೊಂಜಿ ಬುಡ್ದು ಐತ ಸುತ್ತ ಪಂತಿ ದೆತ್ತೇರ್. ಇನಿ ಅಮ್ಮನಕ್ಲೆಗ್ ನಾನ್ ವೆಜ್ ತಿನೊಲಿ ಅಂಚ ಚಿಕನ್ ಬೊಕ ಫಿಶ್ ಕಣತ್ತೇರ್ ದಾದಾಂಡ ಮನ್ಪುಗ ಅಂದ್. ಅಂಚ ಇತ್ತೆ ನೈಟ್ ಗ್ ಚಿಕನ್ ಮಾತ್ರ ಮನ್ಪುನೆ ಸುಕ್ಕ ಮೀನ್ ಎಲ್ಲೆಗ್ ದಿಕ್ಕ ಅಂದ್. ಅಮ್ಮನಕುಲು ಒಂಜಿ ನಾಲರೆ ಕರಿತು ನಾಲರೆ 5 ಗಂಟೆ ಆವೊಂದು ಬತ್ತುಂಡು ಬನ್ನಗ ಪೂಜೆದಲ್ತ ಬನ್ನಗ. ಅಂಚ ಬತ್ತುದು ಚಾ ಮಾತ ಪರ್ದಾಂಡ್. ಮುಳುತೆ ಅಮ್ಮ ಮಲ್ಲಿಗೆ ಕೊಯ್ಯರೆ ಬತ್ತೇರು ಅಂತೆ ಜಾಜಿಲ ತಿಕ್ಕೊಂಡು. ಅಂಚ ಐನ ಅಮ್ಮ ಕೊಯ್ಯೊಂತೇರು ಯಾನೆನ್ನ ಕಜಿಪುದ ಬೇಲೆ ಇತ್ತೆ. ಮುಳು ಅಪ್ಪಲ ಬಾಲೆಲ ಪೂರ ಕ್ಲೀನ್ ಮಲ್ತೊಂತೇರು ಪಂತಿ ದೆತ್ತೊಂತೇರು ಅಂಚ ಬಲ್ಲೆ ಪೂರ ಇತ್ತಿನ ಕಡ್ತದು ಕ್ಲೀನ್ ಮಲ್ತೊಂತೇರು. ಆಜೆ ಆಜಾರೆ ಆಪುಣೆ ಆತೆ ಅಂಚ ಬೇಗ ಸುಕ್ಕ ಮಲ್ಪುಗ ಅಂದ್. ಅಮ್ಮ ಮೆಗ್ದಿ ಮಾತಿನಿ ನೈಟ್ ಆಡೆ ಅಣ್ಣನಾಡೆ ಪೋಪೆರಿಗೆ ದೊಡ್ಡಮನೆ ಇಲ್ಲಡೆ. ಅಂಚ ಕಜಿಪುರ ಟೇಸ್ಟ್ ತೂದು ಬುಕ್ಕ ಪೋವಾಡ್ ಪಂಡದು ಅಂಚ ಬೇಗ ಬೇಗ ಮಲ್ತೊಂದುಲ್ಲೆ. ಜೋಳಲ ಇತ್ತನ ಅಂಚ ಜೋಕ್ಲೆಗ್ ಬೇಯ್ಪಾದ್ ಕೊರಿಯೈನೆ. ಬೊಕ್ಕ ಚಿಕನ್ ಮಾತ ಪಾಡ್ದಿಜಿ ಒಂಜಿ ಚೂರು ದೀತೇನೆ ಬೊಲ್ಪುಗು ಸಾರು ಮಲ್ಪುಗ ಅಂದ್. ಪುಂಡಿ ಗರಿ ಪಾಡ್ದೆ ಬೊಲ್ಪುಗು ಅಂಚ ಐಕ್ ಸಾರು ಚಿಕನ್ ಸಾರು ಮಲ್ಪುಗ ಅಂದ್. ಚಿಕನ್ ಸುಕ್ಕನ ಪೊಡಿ ಪೊಡಿ ಮಲ್ತೊಂದುಲ್ಲೆ ಮಸಾಲೆನ ಪೊಡಿ ಮಲ್ತ ಪಾಡ್ದು ಪಕ್ಕ ಆಪುಂಡತ ಬಾಯ್ಲರ್ ದಾದ. ಅಂಚನೆ ಕೋಡೆದನೆ ಟೊಮೆಟೊ ಸಾರು ಉಂಡು ಅವ್ವೇ ಆವು ನೈಟಿಗ್ ಪಂಡದು. ಅಮ್ಮಗ್ ಪಾಪ ಪೂಜೆಗ್ ಪೋದು ಸಾಕಾಂಡಿಗೆ ಬೊಲ್ಪು ಬೇಗ ಪೋತೆರತ್ತೆ ಬಯ್ಯ ಮುಟ್ಟ ಬಸ್ಸ್ಗ್ಲ ವೆಯ್ಟ್ ಮಲ್ತ್ ಪೂರ ಸಾಕಾಂಡ್ ಪನೊಂತೇರ್. ಅಂಚ ಮೆಗ್ದಿ ಜೋಳ ಪೂರ ಕಟ್ ಮಲ್ತ್ ಕೊರಿಯಲ್ಲ ಅಂಚ ಅಕ್ಲು ಪೂರ ಎಲ್ಲ ಪಾಲ್ ಮಂತ್ ತಿನೊಂತೇರ್. ಎನ್ನ ಮೂಲು ಸುಕ್ಕಲ ರೆಡಿ ಆಂಡ್ ಲಾಸ್ಟ್ಗ್ ತಾರಾಯಿ ಫ್ರೈ ಮಲ್ತ್ ದೀತೇನೆ ಐನ್ ನೆಕ್ಕ್ ಪಾಂಡ ಸುಕ್ಕ ರೆಡಿ ಆಪುಂಡು. ಐದ ಬೊಕ್ಕ ನೈಟ್ ದಾಲ ವ್ಲಾಗ್ ಕಂಟಿನ್ಯೂ ಮಲ್ತಿಜಿ. ಅಮ್ಮ ಮೆಗ್ದಿ ಮಾತ ಅಕ್ಲು ಆಡೆ ಪೋದಿತ್ತೇರ್. ಅಂಚತೆ ಯಾನ್ ಬೊಲ್ಪು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಪುಂಡಿ ಮಂತಿತ್ತೆ ಕೋಡೆನೆ ಕತ್ತಲೆ ಮಂತಿತ್ತೆ. ಅಂಚ ಐಕ್ ಕೋಡೆ ಚಿಕನ್ ಒಂತೆ ದೀದಿತ್ತೆ ಐತ ಸಾರು ಮಲ್ಪುಗ ಅಂದ್. ಅಂಚ ಕಡೆಯರೆ ಪಾಡ್ದೆ ಅವು ಸಣ್ಣ ಐನೆನೆ ಬೇಯರೆ ದೀಕನೆನ್ನೆ ಅಂದ್. ಅಂಚನೆ ಫಿಶ್ ಲ ಇತ್ತನತೆ ಕೋಡೆ ಕನತ್ತನ ಬೂತಾಯಿ ಫಿಶ್ ಅಂಚ ಐನ್ಲ ಫ್ರಿಜ್ ದೆತ್ತಿ ಐಸ್ ಬುಡಾಡ್ ಅಂದ್. ಬೊಕ ಅಮ್ಮಡ ಕಟ್ ಮಲ್ಪೆರೆ ಪನೊಡು ಉಂದು. ಇನಿ ಪುಂಡಿ ಕಜಿಪುಂದುವೆ ಕೋಡೆ ಸುಕ್ಕಲ ಉಂಡು ಅಂತೆ ಅವ್ಲ ಸಾರುಲ. ಅಂಚತೆ ಅರೆಪುಲ ಸಣ್ಣ ಒಂದು ಬತ್ತುಂಡು ಅಂಚ ಮುಳು ಚಿಕನ್ ಬೇಯರೆ ದೀಯರೆ ಬತ್ತೆ. ಬಾಲೆಲೆನ್ ಬೇಗನೆ ಲಕ್ಕದೆ ಅಮ್ಮನ ಅಕ್ಲು ಆಡೆ ಪೋದಿತ್ತೆರ್ ಅಂಚ ಅಕ್ಲೆನ್ ಬೇಗ ಲೆಪ್ಪಿಯರೆ ಪಂಡದು. ಕಜಿಪುದ ಬೇಲೆದೊಟ್ಟಿಗೆ ನ ಕುಂಟಾರ್ದನ ಬೇಲೆ ಪೂರ ಮಂತ ಆಂಡ್. ಅಂಚತೆ ಕಜಿಪಾಂಡ ಬೊಕ್ಕ ನನ ಚಾ ಬರ್ಪುಣೆ. ಚಿಕನ್ಲ ಬೇಂಡ್ ನೆಕ್ ಅರೆಪುಲ ಪಾಡಿಯಾನ್ ಲಾಸ್ಟ್ ಒಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತ್ ಪಾಂಡ ಸಾರು ರೆಡಿ ಆಪುಂಡು. ಶೋಕು ಕೊದಿ ಬತ್ತುಂಡ ಆಂಡ್ ನಮ್ಮ ಸಾರು. ಎನ್ನ ಬೊಲ್ಪುದ ಹೊರತ ಬೇಲೆ ಮಾತ ಆದಾನ ಅಮ್ಮಲ ಬತ್ತೇರ್ ಅಮ್ಮಲ ಮೆಗ್ದಿಲ. ಅಂಚೆ ಬೊಕ್ಕ ಅಕ್ಲನೊಟ್ಟಿಗೆ ಯಾನ್ಲ ಚಾ ಬರಿಯೆ. ಬಾಲೆಗೆ ಫಸ್ಟಿಗೆ ಚಾ ಕೊರ್ದಿತ್ತೆ ಅಪ್ಪನೊಟ್ಟಿಗೆ ಚಾ ಬರಿಯೆ. ಅಂಚೆ ಇನಿಲ ಪಂತಿ ಎಪ್ಪೆರೆ ಬತ್ತುದೇರ್ ಇನಿಲ ಮಧ್ಯಾಹ್ನ ಮುಟ್ಟ ಇಪ್ಪು ಪಂಡೇರು. ಇನಿ ಬೊಲ್ಪುಗೆ ಮುಗಾಲ ಬರ್ಸ ಪೂರ ಪನಿ ತೊಂತುಂಡು. ಅಂಚೆ ಕುಂಟು ಪೂರ ಅರ್ಧ ನಾವು ಸೀಟದ ಅಡಿಟ್ಟೆ ಉಂಡು ಇನಿ. ಬಯ್ಯಗ್ ಬೊಕ್ಕ ಜಾಲ್ ಅಡಿಪೆರೆ ಉಂಡು ಮಸ್ತ್ ಕಜವು ಆತುಂಡು ಪಂತಿ ದೆತ್ತನೆ ತಾನೆ. ಚಾ ಮಾತ ಪರ್ದಾನಗ ಮೀನುದ ಐಸಲ ಪೋದಿತ್ತುಂಡು. ಅಂಚ ಅಮ್ಮಡನೆ ಮೂರಿಯರ ಪಂಡೆ ಎಂಕ್ ಬೂತಾಯಿ ಮೂರಿಯರ ಅಂತೆ ಬಂಗ ಆಪುಂಡು. ಅಂಚ ಅಮ್ಮಡನೆ ಪಂಡೆ ಇನಿ ನೆನ್ನೆ ಪುಳಿ ಮುಂಚಿದ ಲೆಕ್ಕ ಮಲ್ಪುಗ ಅಂದ್. ಅಂಚ ಮೆಗ್ದಿ ಮಲ್ಪುವ ಪಂಡಾಲ್. ಆಲೆ ಮಸಾಲೆ ಪೂರ ಕಡೆದು ಬೇಯರೆ ಪೂರ ದಿಯಾಲ್. ಅಗಾಲದ ಪಾತ್ರೆಡ್ ಇಂಚ ಲೋ ಫ್ಲೇಮ್ ದೀದ್ ಪುಳಿ ಮುಂಚಿದ ನೆಟ್ಟು ದೀವೊಡು. ಇಜಿನ ನಮ್ಮ ಗೆಂಡಾಡ ದಿಂಡಲ ಆಪುಂಡು. ಇಂಚ ದಿಕ್ಕೆಲ್ಡ್ ಗೆಂಡ ದೀದ್ ಐತ ಮಿತ್ತ್ ಮುಚ್ಚಲ ಮುಚ್ಚಿದ್ ವಾಪಸ್ ಗೆಂಡ ಮಿತ್ತ್ ಪಾಡ್ದ್ ದೀವೊಡು. ಅವೆಡ್ಡೆ ಡ್ರೈ ಆದ್ ಬರ್ಪುಂಡು. ಎಂಕ್ಲೇನೆ ಗ್ಯಾಸ್ ಡೆ ದೀವೊಂದುಲ್ಲ ಲೋ ಫ್ಲೇಮ್ ದೀದ್. ಮೀನ್ ಎಡ್ಡೆ ಇತ್ತು ಅಂಚ ಕೆತ್ತಿಲ ಇತ್ತು ಮಸ್ತ್ ಕೆತ್ತಿಲ ತಿಕ್ಕುಂಡು ಮೀನ್. ಅಂಚ ಮಾತ ಒಟ್ಟು ಪಾಡ್ದೆ ದಿಯಾಲ್ ಐನೆ ಚಮಚ ಅಪಗಪ ಮಿಕ್ಸ್ ಮಾತ ಮಲ್ಪೆರೆ ಬಲ್ಲಿ ಒಂಜಿ 10 ನಿಮಿಷ ಲೋ ಫ್ಲೇಮ್ ದೀದ್ ಬುಡೊಡು. ಆಡೆ ಗೆಡ್ಡೆ ಮಸಾಲೆ ಪೂರ ಒಯ್ತ್ ಡ್ರೈ ಆದ್ ಬರ್ಪುಂಡು. ಬಾಲೆಲ ಅಮ್ಮಲ ಮುಳು ಚಾ ಪರೊಂತೇರು ಆಯಗ್ ಬಾರಿ ಖುಷಿ ಆತನ ರಡ್ಡು ಮೂಜಿನ ಮೆಕ್ಲು ಇತ್ತದು ಇನಿ ಪೋಪುನಾಕ್ಲಾಕ್ಲು ಬೊಕ ಬಾಲೆದ ಒತ್ತಾಯಗ್ ಬೋಡದು ಇನಿ ಉಂತುದೇರು ಅಕ್ಲು. ಪಂತಿ ದೆಪ್ಪುನೆಡ್ದಾದ್ ಪಿದೈ ಮಾತ ಪೋಯರೆ ಆಪುಜಿ ಅವಿಡಿ ಕಣ್ಣು ಪೂರ ರಟ್ಟುಂಡು ಪಂಡದು ಪೋಡಿಗೆಡ್ ಇಲ್ಲದೊಲೈಡೆನೆ ಇನಿ ಗೊಬ್ಬುಣೆ. ಪಂತಿ ದೆಪ್ಪುನೆತ ಬೇಲೆ ಪೂರ ಆಂಡ್ ಇತ್ತೆ ಶೋಕು ಕ್ಲೀನ್ ಆಂಡ್ ಸುತ್ತಲ ಗೇಟ್ ದವುಲೆಲ್ಲ ಬರಿಟೆ ಮಾತ ದೆತ್ತೇರು ಬಲ್ಲೆ ಪೂರ ಕರ್ತದ ಇತ್ತೆ ನೀಟ್ ಆತನ್ಲ ನನ್ನತೆ ಜಾಲ ಪೂರ ಅಡಿತ್ತದೊರ ಕ್ಲೀನ್ ಮನ್ಪೊಡು. ಐದು ಬೊಕ್ಕ ದಾಲ ವ್ಲಾಗ್ ಮಂತಿಜಿ ಇಂದುತ್ತೆ ಮಂಡೆ ಮಾರ್ನಿಂಗ್ ದ ಬೊಲ್ಪು ಚಾಗ್ ನೀರು ದೋಸೆ ಬೊಕ್ಕ ಕೋಡೆದನಿ ಚಿಕನ್ದ ಸಾರು ಇತ್ತನೆ. ಅಮ್ಮನಕ್ಲ ಬೇಗ ಲಕ್ಕದು ಚಾ ಪೂರ ಪರ್ದು ಪಿದಾಡಿಯರು ಇಲ್ಲಡೆ ಪೋಯರೆ ಅಂದ್. ಅಂಚ ಬಾಲೆಗಿನಿ ಬಾರಿ ಬೇಜಾರು ಅಂಚ ಅಕ್ಲ ಬತ್ತದು ಅಡಿಗೆ ಕೋಣೆಡೆ ಕುಲೊಂದು ಇತ್ತೆರಿ ಅಂದ್ ದೋಸೆ ಮಲ್ಪುನಾಗ ಒಟ್ಟಿಗೆ ಪೋರ್ಚಿ ಪೋರ್ಚಿ ಪಣೊಂದೇ ಇತ್ತೆ. ಬೊಲ್ಪುದ ಚಾ ಮಾತ ಆಂಡ್ ದೋಸೆ ಮಲ್ತಿತ್ತೆ ಬೊಕ್ಕ ಕೋಡೆದನೆ ಕೋರಿದ ಸಾರು ಇತ್ತನೆ ಅಂಚ ಐಟೆ ತಿಂದನೆ. ಅಮ್ಮನಕ್ಲ ಪಿದಾಡಿಯರು ಚಾ ಮಾತ ಪರ್ದು ಅಮ್ಮಲ ಮೆಗ್ದಿಲ ಪಿದಾಡಿಯರು ಅಪ್ಪ ಉಲ್ಲೇರು ಅಂಚ ಆರ್ ಮಧ್ಯಾಹ್ನಕ್ಕ ಪೋಪುನೆ ಅಂದ್. ಅಕ್ಲ ಫ್ರೈಡೆ ಬೈದೇರು ಎಂಚ ದಿನ ಪೋಣದೆ ಗೊತ್ತಾಯಿಜಿ ಇನ್ನಿತ್ತೆ ಪೋದುಲ ಆಂಡ್ ಅಮ್ಮಲ ಮೆಗ್ದಿಲ ಬನ್ ಇಲ್ಲಡೆ ಅಂಚ ಬಣ್ಣಗವರ ಖುಷಿ ಆಪುಂಡು ಪೋಣಗಂಚನೆ ಬೇಜಾರ್ಲ ಆಪುಂಡು ಬಾಲೆಗ್ಲ ಅಂಚನೆ ಅಕ್ಲು ಇಪ್ಪುನಗವರ ಖುಷಿ ಆಪುಂಡು. ಇತ್ತೆ ಇನಿ ಪೋಪುನ ಬೊರ್ಚಿ ಬೊರ್ಚಿ ಪಂಡ ಕೋಡೆ ಪೋಪುನ ಬೊರ್ಚಿ ಪಣ್ಣೆಗೆ ಬೋಡದು ಕೋಡೆ ಬೊಕಲ ಉಂತಿಯೆರು ಅಂಚತೆ ಇನಿ ಬೊಲ್ಪುಗ್ಲ ಪೋರ್ಚಿ ಪಂಡ ಉಂತೆ ಅಂಚ ಬೊಕ್ಕ ಅಪ್ಪ ಉಂತಿಯೆರು ಬಯ್ಯಾಗ ಪೋಪೆ ಪಂಡದು ಅಂಚ ಅಮ್ಮಲ ಮೆಗ್ದಿಲ ಪೋತೇರು ಎಂಕ್ಲೆಗ್ಲ ಪೋಯರೆ ಇತ್ತಿನ ಮಜ್ಜಿರ್ ಪಲ್ಲಾಗ ಪೋಯರೆ ಉಂಡು ಅಂಚ ಅಪ್ಪ ಪೋನಗನೆ ಅಪ್ಪನೊಟ್ಟಿಗೆ ಅರ್ಧ ಮುಟ್ಟ ಪೋಯಿಂದ ಅಪ್ಪಗೊಂತೆ ಆಯ್ಗ್ಲ ಸಮಾಧಾನ ಆಪುಂಡತ ಅಂದ್. ಇನ್ನಿತ್ತ ವ್ಲಾಗ್ ಇತ್ತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನೆಕ್ಸ್ಟ್ ವ್ಲಾಗ್ ಒಂಜಿ ಮ್ಯಾರೇಜ್ ವ್ಲಾಗ್ ಆದಿಪ್ಪುಂಡು ಅತ್ತಿಗೆ ನಿಲಾಗ ಮಾತ ಪೋಯರೆ ಉಂಡು ನೆಕ್ಸ್ಟ್ ವ್ಲಾಗ್ ಅವು ಆದಿಪ್ಪುಂಡು. ಅಂಚ ಇನ್ನಿತ್ತ ವ್ಲಾಗ್ ಇತ್ತೆ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತನ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮನ್ಪುಲೆ. Thank you for watching.